Boda. Boda the bread. Boda. Oh, oh. Monkey by the monkey. Ooh, ooh, ooh. Boda. Bodu. Inda. Ah, titurundu. Inda. Mangana kalna batara mamkina kulleru. Inda. Ya pudar enchini. Nik pudar di vada yanu. Nik pudar di vada yanu. Sony okay na Sony. Choni. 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 Boda bercanda timpi nata. Nik istaja da bread. Yang gotta buntuna gani ni namone. Nik istaji. Ki itu pulia kanda battane dada kurpin pan. Itu pulia kanda battara yang dada kurpin ke. Tini yang popa yang kebalendu. Okay, bye. See you later. Bye. Hi. Namaste. Welcome back my YouTube channel. Matenchellaru saukyelaru dinve ini dada guttundi. Ini cooking panada special dalaji. Ini veg. Ini padpe soppuda onji uppu curry bokka elliya churu anchi onchu chuchuru pura videos nu maltudu nikla ganji elliya lock maltudu padga ati support malporate dadi iru subscriber ata jere pakka pole first subscriber button ottule iru dada tupini subscribe button ottule bokka istanda onji like korle walla skip malpade naduttu okay बका लास्ट मुट्टा तूले वीडियोस मस्त इष्ट वंजी लाइक कोर्ली बका इरना फ्रेंड्स नकले पूरा शेयर मल्पुले ओके भले नमैते नम पातपे सोप्पुदा उप्पु करी मल्पुगा एन्न फेवरेट उंदवी मस्त इष्ट इंग मस्त समय उंडु सोप्पु पूरा तिनंदे अंत सोपु तिनकांदी पोई झटपट 10 minutes लैते अन्ना कजिपोवुडु मोल दादा मल्पुनुंदु शॉक आवुंदुंडि निगलेगे सोप्पु मुरुनु सोप्पु ते झटपट 10 निमिषोडेन्न कजिपोवुडु 10 minutes लೈ कजिपोवुडेन्न आपुंडा पदपे सोप्पु पदपे एण्णे पाडोंदुल्ले Wakammena వగ్గరణ తినగా భారీ పొర్లు తోజులు వగ్గన కొన్నగా ఓం స్వాహ ఓం టొమాటాయ స్వాహ mixing. ఓం
ಉಪ್ಪಾಯ ಸ್ವಾಹ ಮಂಜಲ್ ಪೊಡಿಯಾಯ ಸ್ವಾಹ ಪತ್ಪೆ ಸೊಪ್ಪಾಯ ಸ್ವಾಹ ओ गणपतये स्वाहा ओ सोप्पाय स्वाहा ओ टमाटाय स्वाहा ओ जीरिगाय स्वाहा ओ सासिमे स्वाहा ओ ताराय स्वाहा ओ बेवर सप्पाय स्वाहा ये तो सोप्पित्तु नी तायिनी ओ माय गॉड ताराई बाड्ग ಕೋಕೋನಟ್ ಈ ಲಾಗ್ ಜಸ್ಟ್ ಫನ್ನುಗೋಸ್ಕರ ತಮಾಷೆಗೋಸ್ಕರ ಕಾಮಿಡಿಗೋಸ್ಕರ ಏರ್ಲ ತಪ್ಪು ಎನ್ನಡೆ ಸಪೋರ್ಟ್ ಮಲ್ಪುಲೆ ವೀಕ್ಲಿ ಒಂಜಿ ದಿನ ಅಂಡಲ ನಮ್ಮ ಒಂಜಿ ಫ್ರೀ ಆದ ಉಪ್ಪು ಗಾಂಧಿ ಈ ಲಾಗೆ ಮಲ್ತೊಂದುಲ್ಲೆ ಮಾತೆರ್ಲ ಸಪೋರ್ಟ್ ಮಲ್ಪುವರತಿ ಏಪಲ ಎಂಚಿನ ಕುಕ್ಕಿಂಗೇ ಮಲ್ಪುನು ವಾರಡ್ ಒಂಜಿ ದಿನ ಅಂಡಲ ಈ ಲಾಗ್ ಮಲ್ತದು ಪಾಡೊಂದು ಎನ್ನುದೆಯಾನು ಮಾತೆರ್ಲ ಸಪೋರ್ಟ್ ಮಲ್ತೊಂದು ಉಪ್ಪುಲೆ ಓಕೆ ಬಲೆ ನಮೈತೆ ನಮಗೆ ಬರ್ಪಿನ ಪೊರ್ತಾಂಡು ಮೂಲೆ ಎಂಚಿರೆ ದಂಬು ಕಟ್ಟದು ಹೋಗ್ಕೊಂಡು ಕಾಣೆಲ್ಲ ಹಾಕದು ಶುರುವಾಂಡ ಎಂಚಿರಪ್ಪ ಮಧ್ಯಾಹ್ನ ಎನ್ನ ಮಗೆ ಬಂದಿಟ್ಟಲ್ಲ ಎನ್ನ ಬೇಲೆ ಹಾಪುಜಿ ಅವೇ ಇತ್ತ ಬರ್ಪೆ ಅರ ಡೈನಿಂಗ್ ಜೋಡು ಬತ್ತದ ಹಾಪುಂಡು ಓಕೆ ಓಕೆ ಬೈತನ್ ರೆಡಿ ಆ್ಯಂಡ್ ಸೊಪ್ಪು ಜೋಕುಲಲ್ಲ ಜೋಕುಲಿ ಓಲಿಲ್ಲ ಜೋಕುಲಿ ಜೋಕುಲಲ್ಲ ನಿನ್ನ ಓಲಿಲ್ಲ ತಿನ್ನೋಡ್ಬೋಡು ಕುಳ್ಳರಲ್ಲಿ ಆಯ್ತಾ ಬಾಬಾ ಬರ್ತೀವಿ ಈ ಆಯ್ ನೀನು ನೋಡ್ತೀವಿ ಬಕ್ಕ ಮಲ್ತಾಳ ಹೋಗಿ ಹವಾ ತಿನ್ನು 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 ತಿಂದೆ ತಿನ್ನು ತಿನ್ನು ಜೋಕ್ಲಿ ಉಲ್ಲೇರ ನಿನ್ನ ಒಂಜಿ ದಿನಲ್ಲೇ ತಂದು ಒಯ್ದು ಜ ನಿನ್ನ ಜೋಕ್ಲೇನು ಓಲ್ ಉಲ್ಲೇರು ಪೂರ ಓಲ್ಲೇರ್ದಿ ಓಯ್ ಇಚ್ಚಿತುಲ್ಲಗೆ ತಿನ್ಪಿನೇಟು ಇಲ್ಲ ಪೋಪೆ ಬಾಯ್ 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 ಹೋಯ್ ಬಾಯ್ ಬಾಯ್ ತಿಂದು ಪೋ ಹೆಂಗಲ್ಲ ಇಲ್ಲಡು ಲತ್ತಣೆ ಆತುಂಡು ಆಂಡ ಕೊಯ್ಯರೆ ಪುಡ್ಸೊತ್ತಿಜ್ಜಂದೆ ನುಂಗುದುಂಡು ಮಿತ್ತುಡು ಉಂಡು ಒಂದು ಬುಳೆದುಂಡ ಓ ಮೈ ಗಾಡ್ ಓಕೆ ಎಸ್ ಬುಳೆದುಂಡ ಬಿತ್ತುದೆ ಪೋಡಾಪುಂಡು ಓಕೆ ಒಂದು ಎಕ್ಕು ಜೊತ್ತ ಜಂಪ್ ಎಸ್ ಒಂದು ಪೂರ ಬುಳೆದುಂಡು ಓಲುಂಡು ಮಿತ್ತು ಮಿತ್ತು ಪೋತುಂಡಿಯೋ ಒಂದು ಒಂಜಿತ್ತುಂಡು ಒಂದುಲ್ಲ ಬುಳೆದುಂಡ ಬುಳೆದುಂಡು ಪೂರ ತೂ ಅಂದೆ ಒರಿದುಂಗಿ ಜಸ್ಟ್ ದಾದ ಮುಳ್ಪುಣಿ ಮುಳೋಲಂಡಲ ಉಂಡ 4